ಹಲೋ ಫ್ರೆಂಡ್ಸ್, ಇನ್ನು ಗೀತಾ ಕಿಚನ್ಡ್ ಅರಿತ ಪೂರಿ ಎಂಚ ಮಲ್ಪುನೊಂದು ತೂಕನಮ ಮೂಲೊಂಜಿ ಅರ್ಧ ಗಡಿ ತಾರಾಯಿ, ಒಂದು ಚಮಚದತ್ತು ಬಡೆ ಸೊಪ್ಪು, 4 ಕಾಯಿ ಮುಜ್ಜಿ, ಒಂಜಿ ನೀರುಳ್ಳಿ, ಒಂತೆ ನೆಸಲ್ ತಪ್ಪುನು ದೆತೊಂದೆ. ಅಂಚೆನೆ ನಮ್ಮ ರೇಷನ್ ಅಂಗಡಿ ತಿಕ್ಕುನ ಬೊಲಂತರಿನ ಒಂಜಿ 4-5 ಗಂಟೆ ಬೊದುಲ್ಪದು ಇತ್ತಂದೇನೆ ಶೋಕ್ ಮಂತ್ ದೆಕ್ಕದು ಪತ್ತೊಂದು ಬೈದೆ. ನೆತ್ತೊಟ್ಟಿಗೆ ಒಂಚೂರು ಉಪ್ಪು ಪಾಡ್ದು ನೇನು ಈ ನಮ್ನೆ ಗಟ್ಟಿಯಾದ ಕಡೆವಡು. ಏರಂಡಲ ಗೀತಾ ಕಿಚನ್ ಪೊಸತು ತೂಪುನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಂಡ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೆ ಬರ್ಪುಂಡು. ನಿಕ್ಲಿಗೆ ಈ ನಮ್ನೆ ಗಟ್ಟಿ ಕಡೆದಾಯ್ ಬೊಕ್ಕ ನಮ್ಮಂದು ಏನು ಮಾತ್ರ ಗ್ರೈಂಡರ್ಡ್ ಕಡೆತ್ತ ನಿಕ್ಲು ಮಿಕ್ಸಿರ್ ಕಡೆಪುಣ ಅಂತೆಂತೆ ಪಾಡ್ದೆ ಕಡೆವುಡು. ನಿಕ್ಲಿಗೆ ಬಾರದೆರೆ ತಿಕ್ಕಂಡು ಎಡ್ಡೆ ನಮಕ್ ಬಾರದೆರೆ ತಿಕ್ಕಿಜಿಂದೆ ಒಂಜಿ ಚಪಾತಿ ಲಟ್ಟಿ ಸಹ ನಮ್ಮ ಮನೆ ತಮೆತ್ತು ಒಂಜಿ ಪ್ಲಾಸ್ಟಿಕ್ ತಿದ್ದೆ ಐಕೊಂಚೂರು ಎಣ್ಣೆ ಪಾಡೊಂದುಲ್ಲೇನು. ಈ ನಮ್ನೆ ಮಸ್ತ್ ತೆಲುಪಾದ ಲಟ್ಟಿ ಸಹ ಒಂಚೂರು ದಪ್ಪ ಅಂಡ ಮಲ್ಲೆಜ್ಜಿ ಏನು ಒಂದು ಲಟ್ಟಿ ಸಹ ನಗನ ಎಣ್ಣೆ ಬೆಚ್ಚಾರತಿದ್ದೆ, ಎಣ್ಣೆ ಎಡ್ಡೆ ಬೆಚ್ಚಾತಂಡು ಐಕೆ ನಿಧಾನ ಅದು ಪಾಡೋಡು. ನಿಕ್ಲು ಒಂಜಿ 2-3 ದಿನ ದೀಪಾರ ನನ್ನ ಒಂಚೂರು ಕಲ್ಲರ್ ಚೇಂಜ್ ಆಯ್ ನಡೆ ಮುಟ್ಟ ಫ್ರೈ ಮನ್ಪುಲಿ ಒಂದು ಆನೆ ಗಂಡ ಮಲ್ಲೆಜ್ಜಿ ನಿಕ್ಲು ತೂವೊಂದುಲ್ಲರು ಈಟೋಡು ಎಂಚ ಪೂರಿ ಉಬ್ಬುದು ಬರೋಂದುಂಡೊಂದು ಇದು ಕೋರ್ದಾಚ್ಪುಗು ಅತ್ತಂಡ ನಮ್ಮ ಅರಿತ ಪಾಯಸದೊಟ್ಟಿಗೆ ಅಂತೂ ಮಸ್ತ್ ರುಚಿ ಆಪುಂಡು. ನಿಕ್ಲು ಒಂದು ಸರ್ತಿ ಮಂತು ತೂಲೆ ಒಕ್ಕಂದು ಕೋರ್ದಾಚ್ಪುಗು ನಮ್ಮ ಕೋರ್ ರೊಟ್ಟಿದ ಲೆಕ್ಕನೆ ಬೆಸ್ಟ್ ಕಾಂಬಿನೇಷನ್. ನಮ್ಮ ಮಲ್ತಿನ ವಿಡಿಯೋದಲ್ಲ ನಿಕ್ಲಿಗೆ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತದ್ದು, ಶೇರ್ ಮಂತದ್ದು, ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ನಿಕ್ಲಿ ವಿಡಿಯೋಡು ತೂವೊಂದುಪ್ಪರು ಪೂರಿ ಎಂಚ ಉಬ್ಬುದು ಬರೋಂದುಂಡೊಂದು. ಬೊಕ್ಕನೇಕ ಕಾಯಿ ಮುಂಚಿ ಬೊಕ್ಕೊಂಚೂರು ನಮ್ಮ ಬಡೆ ಸೊಪ್ಪು ಪೂರ ಪಾಡ್ದಿನೆಟ್ಟ ಹತ್ರ ಚಾತೊಟ್ಟಿಗೆ ಅಂಚೆನೆಲ್ಲ ಬೋಡಂಡ ತಿನ್ನೋಲಿ ದಾಲ ಇಜ್ಜಂದೆಲ್ಲ. ಈ ನಮ್ಮ ವಿಡಿಯೋನು ನಿಕ್ಲೆ ತೂಯಿನೆಕ್ಕೋಸ್ಕರ ನಿಕ್ಲೆ ಮಸ್ತ್ ಧನ್ಯವಾದಗಳು. ನಮ್ಮ ಮಾತ್ರ ಅಂದು ಪೂರಿನ ಬಟಾಣಿ ಬಟಾಟೆ ದ ಕುರ್ಮದೊಟ್ಟಿಗೆ ಸರ್ವ್ ಮಂತೊಂದುಲ್ಲ.